ಕರೆಂಟ್ ಓಡು ಕರೆಂಟ್ ಪಲ್ಲೆ ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ ಇನ್ ಅಡ್ವಾನ್ಸ್. ಎಂಚಿನ ಅವು ಮುಂದೆ ಪೋಪುನಿ ಬೊಕ್ಕನೆ ವಿಡಿಯೋ ಎಲ್ಲ ಪೋಪುನು ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್. ಬೊಕ್ಕ ನ್ಯೂ ಇಯರ್ದಲ್ಲಿ ಗೇಮ್ಸ್ ಹೋಗೋದಲ್ಲ. ಬಲ್ಲೆ ಅಲ್ಲಿ ಇನಿ ಬಲೆ ಬಲೆ ಯಾರುಂಡಾ ಬಲೆ ಬಲೆ ಲೆಪ್ಪ ಮಸ್ತ್ ನೀನಿ ಲಾಸ್ಟ್ ಮುಟ್ಟದು ಈ ವ್ಲಾಗ್ನ ಎಂಕ್ಲ ಇನಿ ಬಾರಿ ಶಬ್ದದಲ್ಲಿ ಪ್ರೋಗ್ರಾಮ್ ನಡತಾರಂಡು ಇಂಚನೆ ಕುಸಾಲ ಓಡಲ್ಲ ಬಿದೆ ಪೂಜೆ ಚಳಿ ಉಂಡು ದೊಣ್ಣೆ ಮೇಲೆ ಹಾಕುದು ಐಕಾದ ಮೂಲೆ ಒಂಜಿ ಬಾರಿ ಶೋಕದ ಕಾರ್ಯಕ್ರಮ ಅಂತಂದಲ್ಲ ಇದೇ ಇದು ಪುನಿ ಎಂಕ್ಲ ಪಾತ್ರ ಕಷ್ಟ ಸುಖ ಪಾತ್ರ ರಂಡೇದ ಮಾತಾಡಲ್ಲ ಪುನಿತೆ ಬಲೆ ಬಲೆ ಎಂಕ್ಲ ಇನಿ ಇಂಚಿನ ಸಂಯೋಜಕರ ಹೋಸ್ಟ್ ಆಯ್ನಂತಿನ ಮಿಸ್ಟರ್ ನಿತಿನ್ ಕುಮಾರ್ ಅವರೇ ಸ್ಟಾರ್ಟ್ ಮಂಪ್ಲೇಯರ್ನ ಒಂಜಿ ಎಳ್ಳೆ ಪಾತ್ರದ್ದು ರಸ ತಿರದ್ರಡ್ಡು ಪಲ್ಲೆ ಭಾರಿ ಶೋಕ್ ಉಂಟು ಓಕೆ ಇಲ್ಲಿ ಎಂಕ್ಲು ದಾರ ಪಂಡ ಹಿರಿಯದ ಲೆಕ್ಕದಲ್ಲಿ ಪಾರ್ಟಿಯಲ್ಲಿ ಗೇಮ್ ಇವೆಂಟ್ ಸೊ ದಾದ ಮಾತ್ರ ಪ್ರೋಗ್ರಾಮ್ ಪಂಡ ಅವು ಉಚ್ಚಿನ ಪ್ರೋಗ್ರಾಮ್ ಉಂಟು ಅಂಚಿನ ಪ್ರೋಗ್ರಾಮ್ ಮಾಡ್ಕೊಂಡು ಪಕ್ಕ ದಾರ ನ್ಯೂ ಇಯರ್ ಬೆಳೆದ ಮೊದಲು ಪಾರ್ಟಿ ಮಸ್ತ್ ಕಿರಿಕಿರಿ ಅಂತಂದಿಲ್ಲ. ಓ ಕಿರಿಕಿರಿ ಹಲೋ ಪ್ಲೀಸ್ ಕೀಪ್ ಕ್ವೈಟ್. ಓಕೆ ಇದಾಗಿ ಗೇಮ್ ಸ್ಟಾರ್ಟ್ ಅಂತದಲ್ಲ ಗೇಮ್ ಅಂತ ರೆಡಿ ಮಾಡ್ತದಲ್ಲ ತುಲ ಸ್ವಲ್ಪ ತೋಜನದ ಮಾತ್ರ ರೆಡಿ ಉಂಟು ಗೇಮ್ಸ್ ಈ ಗೇಮ್ಸ್ ಟೈಮ್ ಟೇಬಲ್ ಬಂದೆ ಮನ್ ಪ್ರಪಂಚನೆ ಆದ್ರೆ ಇದು ಬುಕ್ ಓದೋದಿಲ್ಲ ಅಲ್ವಾ ತುಲೆ ಬುಕ್ ಇಂಗ್ಲಿಷ್ ಕೂಡ ಮನ್ ಪಡ ಅಲ್ಲ ನಮ್ಮಿಗೆ ಹೆಂಗೆ ಕುಡಿಯ ಇಂಗ್ಲಿಷ್ ಜವನಿಯರ್ ಬಂಗವತ್ನೆಡ್ ಈ ತಾಂಡ್ ಇಂಗ್ಲಿಷ್ ಐದುಗೋಸ್ಕರ ಮಾಡ್ಲಿಕ್ಕೆ ಮನ್ಪುಗ ಓಕೆ ಬರ್ಪ ಇಂಗ್ಲಿಷ್ ಸ್ಟಾರ್ಟ್ ಮಾಡೋಣ ಬರ್ಪ ಪ್ರೋಗ್ರಾಮ್ ಲಾಸ್ಟ್ ಮುಟ್ಟ ತುಲೆ ಪ್ರೋಗ್ರಾಮ್ ಲಾಸ್ಟ್ ಮುಟ್ಟ ತುಲೆ ಮಸ್ತ್ ಇವೆಂಟ್ಸ್ ಉಂಟು ಇಂಗ್ಲಿಷ್ ಗೊತ್ತಿಲ್ಲ ರಾಜ ಇವೆಂಟ್ಸ್ ಉಂಟು ಇಂಗ್ಲಿಷ್ ಸರ್ಪ್ರೈಸ್ ಓಕೆ ಇದೆಲ್ಲ ಎಂಜಾಯ್ ಮಾಡ್ತೀವಿ ತುಳುಕುಲ ಅವನು ನೋಡ್ತಿದ್ದೆ ಈಗ ಮಗ ನಮ್ಮ ಅಲ್ಪಡ್ದಿಲ್ಲ ಬಿಡ ಒಲ್ಪಡ್ದು ಗೇಮ್ ಬಗ್ಗೆ ಜೋಸ್ಟ್ ಲೈಟ್ ಬರೋದಾ ಐದು ಲೈಟ್ ಇದಾದ ಬಿಡು ಕರೆಂಟ್ ಓಡು ಕರೆಂಟ್ ಉಂಡು ಗಂಟೆ ಮೂಜಿ ಬರೇ ಆರ್ಗನೈಸರ್ ಟೇಕ್ ಫಸ್ಟ್ ಗೇಮ್ ಪಿರಮಿಡ್ ಕಪ್ ಪರ್ಸನ್ ಗೇಮ್ ಸ್ಟಾರ್ಟ್ ಮಾಡ್ತದಲ್ಲ ಐದು ಒಂದೊಂದು ಟೀಮ್ ಬಿಡುದು ಒಂದೊಂದು ಜನ ಬರೋದು ಐದು ರೂಲ್ಸ್ ಇದ್ದಂಗೆ ಬರ್ಪ ಕಪ್ಸ್ ದೆನ ಪಿರಮಿಡ್ ಮಂತನ್ ಪೋರ್ಡ್ ಏರ್ ಫಸ್ಟ್ ಮಂತ್ ಪರ್ ಅಕ್ಲೆ ಕೊಂದಿಕ್ಕ ಎಂಗ್ಲ ಟೀಮ್ ದ ಪುದರ್ ಬಂದನಲ್ಲ ನಾದಿಕ ಟೀಮ್ ಬಲ್ಮ ಏ ನಮ್ಮ ಟೀಮ್ ದ ಪುದರ್ ಟೀಮ್ ದ ಪುದರ್ ಕಮ್ಮಿ ಟೈಮ್ ಮಾಡಿ ಬೇಗ ಭಾई ನಮ್ಮ ಟೀಮ್ ದ ಪುದರ್ ದಾದಾ ನಮ್ಮ ಟೀಮ್ ದ ಪುದರ್ ಹಬೀಬಿ ಯಾ ಅಲ್ಲಾ ಹಬೀಬಿ ಎಂಕಲ್ನ ಹಬೀಬಿ ಟೀಮ್ ಹಬೀಬಿ ಎಲ್ಲ ಹಬೀಬಿ ಆಗಿದೆ ಸಪ್ನಾ ವರ್ಸಸ್ ಉಜ್ವಲ್ ಸ್ಟಾರ್ಟ್ Come on, Shiva. ಬಿಡಬೇಡ ಶಿವ ಬಿಡಬೇಡ ಗಟ್ಟಿಗೆ ಗಟ್ಟಿಗೆ ಇದು ಬಂದಿದೆ ಏಕಿಜಿ ಕೈ ಕೈ ಬಂದಿದೆ ಯಾಮನ್ ಬದಲು ಇಲ್ಲಿ ದೂರ ದಾದಿ ಬಾಯಿ ದಿಲೆ ಬಾಯಿ Come on, bye, come. Run.
Apa itu? Ping pong game. Nah, tak pernah ada ya? Confetti. Confetti game. Fill the cup with confetti. Thermocol. With the cup. Game. Fill the cup with confetti. Fill the cup with confetti. Fill the cup with confetti. दादा विषय दादा ಈ ಥರ್ಮಾಕೋಲ್ ಉಂಟದೆ ದೊಡ್ಡದಲ್ಲೇ ಹೋಗುತ್ತೆ ಸ್ಟ್ರಾ ಮಲ್ಲ ಇತ್ತು ದೊಡ್ಡದಲ್ಲೇವು ಮಂತದು ಓಕೆ ದೊಡ್ಡದಲ್ಲೇ ಡೈಜೆಷನ್ ಆಪ್ಜಾ ಎಲ್ಲ ಒಗ್ಗುತ್ತು మళ్ళీ మళ్ళీ ఎయిర్ విన్నర్ very good news. Good news, very bad news. Game Tetti. Son, what is the game name? Tetti the game, but ನಮ್ಮನೆ ಬುದ್ದಿಲೆ. Extending. ಯಾವ ಜೊತೆ ಪುನಿಗೆ ನೀ ಉಂತ ಅವನಿಗೆ. ನೀ ಉಂತಾರೆ ತೆತ್ತಿನ. ಅವನಿಗೆ ಗೊತ್ತುಂಟು ತೆತ್ತಿ ಅಪ್ಪನ ಜೊತೆ ಉಂಟು. ನೀನು 5 ಇಂಚ್ ಉಂತಾರೆ. ಅಥವಾ ಇಂಚ್ ಉಂತಾರೆ. ಇಂಚ್ ಉಂತಾರೆ. ಸ್ಟ್ರೈಟ್. ಆಹಾ. ಈ ಸೈಡಾ ಈ ಸೈಡಾ ಈ ಸೈಡಾ ನೆನಪಿದಿಲೆ ಬಾಯ್ಸ್ ಟೀಮ್ ಇದ್ದಾರೆ ಬರ್ತಾರೆ ಫಸ್ಟ್ ಅಂದ್ರೆ ಬನ್ಲಿಕ್ಕೆ ವಿಷಯ ಬನ್ಲಿಕ್ಕೆ ಗೇಮ್ ಎಂಚಿನ ಅಂತ ದಾದವಂಡ एक चुटकी सिंधु एक चुटकी नमक पाಡ್ದು ನಾನು 5 ಮಿತಿ ಇಂಚ ಉಂತಾರೆ ಓಕೆ ಮೂಜಿಗೆ ಅತ್ತೆತ್ತಿನ 7 ನಿಮಿಷ ಉಂತಾರೆ ರೆಡಿ 1 2 ಸ್ಟಾರ್ಟ್ Come on. Next. Tea and boys with zero waste bodies. It's a photo banana leather and it's a first thing like that. Motivation banana good for me. It's a nana start up. Nana it's a dikuro. Start up bro. Nana start up bro. General start up bro. It's a Satisha for next game. I don't have a poor change up match. I don't know the money man to go.
ಟೈ ಬ್ರೇಕ್ ಹಾಕುನಿತ್ತ ಧವನಿಯರು ಮಟ್ಟ ಹಾಕುವಲ್ಲಿ ನಾವು ಪ್ರಯತ್ನ ಮಾಡ್ತಿದ್ದೇವೆ. ಹಾಗಾಗಿ ಈಗ ಬಾರಿ ಒಂಜಿ ಕ್ರಿಟಿಕಲ್ ಸಿಚುವೇಶನ್ ನಾವು ಆಲ್ರೆಡಿ ಮೂವಿ ವಿನ್ ಆಗ್ತೇವೆ. ನಿಮ್ಗೆ ಬಾರಿ ಒಂಜಿ ವಿನ್ ಆಗ ಚಾನ್ಸ್ ಉಂಟಿತ್ತೆ. ಸೊ ಮಲ್ಲ ಹಬೀಬಿ ಗೊತ್ತೇವೆ, ಮಲ್ಲ ಹಬೀಬಿ ಗೊತ್ತೇವೆ. ಕಲಕ್ ಬಿಡ್ತಾ ಕಲಕ್ ಎಲ್ಲ ಹಬೀಬಿ The game name is ಈ ಗೇಮ್ ಕಪ್ ಕಲೆಕ್ಷನ್. ಓಕೆ ಇದು ನಮ್ಮ ಇಂಟೀರಿಯರ್ ಕಲೆಕ್ಷನ್ ಮತ್ತು ಕಪ್ ಕಲೆಕ್ಷನ್ ಅಂತ ನಿನ್ನೆ ಕಲೆಕ್ಷನ್ ಈ ಟೀಮ್ಲ ಬಾಯ್ಸ್ ಟೀಮ್ ಗರ್ಲ್ಸ್ ಟೀಮ್. ಇದು ಬಾಯ್ಸ್ ಟೀಮ್ ಬಿಡಿದ ಎರಡು ಬರ್ತದೆ. ಫುಲ್ ಕಪ್ ಕಲೆಕ್ಟ್ ಮಾಡ್ಕೊಡು. ಇವಾಗ ನೆಕ್ಸ್ಟ್ ಕಂಟಿನ್ಯೂ ಏನ್ ಜಾಸ್ತಿ ಲಾಸ್ಟ್ ಕಪ್ ಜಾಸ್ತಿ ಕಲೆಕ್ಟ್ ಓಕೆ ಬಕ್ಕ ಫಿರ್ ಸೆಕೆಂಡ್ ರೌಂಡ್ ಉಂಟು ಆಗ್ಲಿ ಅವೇ ಟೀಮ್. ವಿನ್ ನಮ್ಮನೆ ಒಂಜಾಂಡು ಓಕೆ ನಮ್ಮನೆ. ಅವಿನ್ ಬಾಯ್ ಮೆಲ್ಲ ಬೋರ್ಡ್ ಅವಲಾಸಿದು ಅವಿನೊಂದು ಬ್ಯಾಸ್ ಬಾಸ್ ಹೆಚ್ಚಿನ ಮಾಡಬೇಕು. ಅವಿನೊಂದ ಬಿಜಿ ಮುಂದೆ ಇನ್ನೊಂದು ಕಮ್ಮಿ ಇನ್ನೊಂದು ಅಲೆ ಅಲೆ दादा भाई गेम द पुदर भले गेम द पुदर pocket in the ball in the pocket ball in the glass not glass okay ಮೂಜಿ ಗ್ಲಾಸ್ ಉಂಟು गेम द पुदर ಬಲ್ ಜಾ ball in the glass दादा ಬಂದ್ಬಿಡು ಐತೆ ಮೂಜಿ ಕಪ್ ದಿತ್ತ ಟೀಮ್ ಒಂದೊಂದು ಜನ ಬರ್ತಾರೆ. ಓಕೆ ಅದು ಇನ್ ಜೊತೆ ನೆಕ್ಸ್ಟ್ ಮಂತ್ ಐತೆ ಇದು ಫಸ್ಟ್ 6 ಸೆಕೆಂಡ್ ಜಿಪ್ ಐತೆ 6 ಸೆಕೆಂಡ್ ಏಟ್ ಮಾಡ್ತಾರೆ. ಬಾಯ್ಸ್ ನಲ್ಲಿ ಫಸ್ಟ್ ಚಾನ್ಸ್ಗೆ ಓಕೆ ಮೂರು ಜನ ರೆಡಿ ಮಾಡ್ತಾರೆ. ಓಕೆ ಬಲೆ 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 ಹಾಕು ಮಗನೇ ಹಾಕು ಹಾಕು ಮಗನೇ ಹಾಕು ಹಾಕು ಮಗನೇ ಹಾಕು ಒಂದಾದರೂ ಹಾಕು ಒಂದು ಅಯ್ಯೋ ಎಲ್ಲ ಹಾಕವು ಆಮೇಲೆ ಜಾಮಲೆ ಅಮ್ಮ ಬೇಟ ಬರ್ತದೆ ಬೇಟ ಬರ್ತದೆ ಬೇಟ ಬರ್ತದೆ ಬೇಟ ಬರ್ತದೆ ಎಲ್ಲಿ ಬಿಚ್ಚಿ ಎಲ್ಲಿ ಬಿಚ್ಚಿ ಅಂಜಿಗೆ ಮಿಂಚಿ ಬರ್ತದೆ ಅಮ್ಮ ನಿಜಲ್ಲ ಉಜ್ವಲ ಉಜ್ವಲಿಸು
Ayo, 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 Aku lain dulu ya, apa dulu ya? Apa? Ayo. Ada. Come on, Ravi, current to late. Line the below. Mella. Anjule. No, okay. Which Ayyo, come on. Last, go. Danganaka. Come on, boy. Ayyo, balik gadu kono balik. Ayyo. Nala undu. Unyi balik. Come on. Nala gadu balik. Unyi nala. Unyi balik tengli. Unyi. Naga. Slow and steady in the race. Slow and steady in the race. Naga. Open. Tinggal di tanker. And only one. Losing team goes to. Yeah. Wah, dangkanaga.